ದಿನಮಣಿ ಗರಡಿದ ಜಾತ್ರೆ ಅಂಚ ಗರಡಿ ಜಾತ್ರೆ ಅಂಚ ವೇದ ಮಂಜನ್ನೆ ಒಕ್ಕ ಚಂದಲ್ಲೇ ಆಮೇಲೆ ಬಲೆ ನಮ್ಮ ಗರಡಿ ತಂಚಿ ಬೋದು ಕೈ ಮುಗಿದ ಮೊತ್ತ ನೇಮ ಮೊತ್ತ ತಗೊಂಡು ಬರ್ಕ ಬಲೆ ಪೇ
ಹಾಕಲಲ್ಲ
ದೈವಾದ ಅನುಗ್ರಹరించి ರಾಜ್ಯದ ಕೊಡಬಂದಾಯನ ಪ್ರಾರ್ಥನೆ ಮತ್ತು ಪೂರ್ವ ಹಿರಿಯರಿಗೆ ಮಲ್ಲಿಸಿ ಕಟ್ಟುಪಾಡು ಪ್ರಕಾರವಾದ ವರ್ಷ ಓದುಗಾಲಾದಿವನ್ನ ಕಾಲಾದಿಬೋದು ವರ್ಷಾದಿ ವೆಚ್ಚ ಕಾಲಾಂತಕಗಳು ಪೂರ್ವ ಹಿರಿಯರು ಮಲ್ಲಿಸಿ ಕಟ್ಟುಪಾಡು ಪ್ರಕಾರವಾದ ಮಾಯಿದ ಇರುವ ಪೋಪಿಂಚಿ ದಿನಮಾನ ಪ್ರಕಾರವಾದ ರಾಜ್ಯದ ಕುಟುಂಬಾಯನ ಸ್ಥಾನದ ಭಾಗ್ಯ ತೆಪ್ಪಿಂಚಿ ಸುಮುಹೂರ್ತದ ಗಳಿಗೆ ಅವೇ ಆಗಮ ಪ್ರಕಾರ ಮೊಳಿಯಾರದ ಚಾವಟಿ ಪ್ರಾರ್ಥನಾ ಪೂರಕವಾದ ಭೂಪಾಳಿಗಳಿಗೆ ಮತ್ತೊಂದು ಅಲ್ಪ ಗುತ್ತು ಬರಕೆ ಗ್ರಾಮ ಸೇರೊಂದು ಅಂಜನೆ ನಿನ್ನ ಸ್ಥಾನದ ಭಾಗ್ಯಕ್ಕೆ ಬರ್ತದೆ ಸ್ಥಾನದ ಭಾಗ್ಯ ತೆಪ್ಪ ಒಂದು ಯಾವ ಪ್ರಕಾರ ನಂದಾದನು ಭಕ್ತ ಒಂದು ಗ್ರಾಮ ರಾಜ್ಯದ ಇತ್ತೊಂದು ನಿನ್ನ ನಡೆತೆ ಪ್ರಾರ್ಥನಾ ಪೂರಕ ಓಲೆನ ದೀವೊಂದು ಓಲೆನ ಬಟ್ಟವಾಡಿ ಮಲ್ಪ ಒಂದು ಅಂಗಣ ಮುಲ್ಪ ಮಲ್ಪ ಒಂದು ಮಣ್ಣಗ ಮಣ್ಣ ಮುಹೂರ್ತ ಅಂಚನೆ ದೊಂಪ ಮುಹೂರ್ತ ಮಲ್ಪ ಎಂತಿಂಚಿ ಗ್ರಾಮ ರಾಜ್ಯದ ಭಕ್ತರು ಅವೇ ಆಗಮ ಪ್ರಕಾರವಾದ ಕುಡವರ ಅಂಜಿತ್ನವರು ಸುಗ್ಗಿದ ಸಿಂಗೊಳೆ ಪಂಪಿಂಚಿ ಕೋಡದ ದಿನ ಪ್ರಕಾರವಾದ ರಾಜ್ಯದ ಕೊಡವಂದ ನಡೆದ ಸನ್ನಿಧಾನಗೂ ಗುತ್ತು ಬರಿಕೆ ಬಲ್ಲಿ ಬಡವೆ ಗ್ರಾಮ ರಾಜ್ಯ ಮೂಜಿಗಾರ ಒಂಜಿ ಗ್ರಾಮ ರಾಜ್ಯ ಇತ್ತೊಂದು ಮದಿತಿಂಜಿ ಪ್ರಕಾರವಾದ ಆಪಿಂಚಿ ಅಂಚಿತ್ನವರು ಗಜಗಂಬಗ ಕೊಡಿಯೇದ ಆಪಿಂಚಿ ಬಲಿಗತ್ತೆ ಪ್ರಕಾರವಾದ ಹೊಳಿಯಾರ್ದ ಚಾವಡಿ ಅಂಜಿತ್ನವರು ಗ್ರಾಮ ಸೇರೊಂದು ಕೂಡಿಂಚಿ ಕೂಟ ಒತ್ತಾಯಿಂಚಿ ನಂದಾಲ ಅವೇ ಆಗಮ ಪ್ರಕಾರವಾದ ರಾಜ್ಯದ ಕೊಡವಂದಾಯನ ಮದಿತೊಂದು ಮಾಡಿಚ್ಚಿಡೆ ಜಬಡಾಯಿಂಚಿ ಬಂಡಾರ ಅಂಜನೆ ಕಂಚಿ ಕಡುಬು ಕೊಳ್ಳಿ ಬಂಗಾರ ಆಲೆ ಪಲ್ಲೆಗೆಡೆ ರಾಜ್ಯದ ಕೊಡವಂದಾಯನೆ ಬಂಡಾರೊಂದು ಜಪಡ ಒಂದು ಬತ್ತಿಂಚಿ ಬಲಿ ಪ್ರಕಾರವಾದ ಹೊಸಲಾಯಿದ ತಾವುದ ಮನ್ನಡು ಬ್ರಹ್ಮೇರು ಬಲ್ಲಾಳ ಅನುಗ್ರಹ ಪಡೆಯಂದಿತ್ತಿಂಚಿ ಭೈದರೆಲ್ಲ ಅಂಜನೆ ಮಾಯದ ಮಾಣಿಮಾಲೆಲ್ಲ ಪ್ರಾರ್ಥನಾ ಪೂರಕವಾದ ಅಂಜಿತ್ನ ಭೈದರೇನೆ ಜಪಡಾಯಿಂಚಿ ಬಂಡಾರ ರಾಜ್ಯದ ಕಲುಕು ಬತ್ತಿಂಚಿ ಕೊಡ್ತು ಐವೇರು ಸತ್ಯರು ಅಪ್ಪದಪ್ಪಾದೆ ಯಾವ ಪ್ರಕಾರವಾದ ಗ್ರಾಮ ರಾಜ್ಯದ ಕಲಕು ಬತ್ತಿಂಚಿ ಬಲಿ ಅವೇ ಆಗಮ ಪ್ರಕಾರವಾದ ತೋರಣನ ಶುದ್ಧ ಮುದ್ರಿಗೆ ಮಲ್ಪಾಂಡು ಪಾಡಿಂಚಿ ದೊಂಪಗುದಿ ಇಂಚಿ ತೋರಣನ ಅಂಜನೆ ಯಾವ ಪ್ರಕಾರವಾದ ಮಾಣಿಕ್ಯಂಡು ಮಲ್ತಿಂಚಿ ಸತ್ಯದ ನುಡಿಗೆ ಇಟ್ಪಾಂದು ಬಿರಿಪಾಯಿಂಚಿ ಅಂಜಿತ್ನೋಲು ಸುಮುಹೂರ್ತದ ಸುಲಗಣದ ಗಳಿಗೆಡೆ ಧರ್ಮದೇವ ರಾಜ್ಯನ ದೈವವು ನವಕ ಪ್ರಧಾನವು ಮಲ್ಪಾಂದು ಶುದ್ಧ ಜಲಗಮಂಡಲ ಮಲ್ಪಾಂದು ಅಂಜನೆ ಗಜಗಂಬಗು ತಿರ್ತಿಂಚಿ ಅಂಜಿತ್ನೋರು ಯಾವ ಪ್ರಕಾರವಾದ ರಾಜ್ಯದ ಕೊಡವಾದ ಮೇಘಲೋಕ ಅಂಜಿತ್ನೋರು ಗರುಡನ ಏರ್ಸಾಯಿಂಚಿ పొడుతూ మల్తించి బలిదాన అంజనే అర్పణ మల్తించి వినియోగ భయ్యದ పొడుతుడు సుముహూర్తుడు ರಾಜನ್ ದೈವ ಒಂದು ವರಿ ದೈವಗ ಅರ್ಪಣೆ ಮಲ್ತಿಂಚಿ ಸಿರಿಸಿಂಗಾರದ ನೇಮದ ಕಟ್ಟೆಗೆ ಸಿರಿಸಿಂಗಾರ ನೇಮನ ಅರ್ಪಣೆ ಮಲ್ಪ ಒಂದು ಐವೆ ಅಂಜನೆ ಭೈದರಿಗೆ ಬೋಳಿತು ಸಂಕ್ರಾಂತಿ ಪರ್ವನ ಪ್ರಾರ್ಥನಾ ಪೂರ್ವಕದ ಅರ್ಪಣೆ ಮಲ್ಪ ಒಂದು ಅಂಜನೆ ಧರ್ಮರಥನು ಬಿರ್ಪಾಯಿಂಚಿ ನೇಮ ಇನಿತ ಕಟ್ಲೆಗೆ ನೇಲ್ಯ ಬಲಿತ ಕಟ್ಲೆಗೆ ರಾಜ್ಯದ ಕೊಡಮಂದಾಯನ ಸಿರಿಸಿಂಗಾರದ ನೇಮಗೂ ಜಪಡಾಯಿ ಜತ್ತಿಂಚಿ ಕೊಟ್ಟು ರಾಜ್ಯ ಇತ್ತೊಂದು ಗುತ್ತಿ ಇತ್ತೊಂದು ಬರ್ಕೆ ಇತ್ತೊಂದು ಅಂಜನೆ ಮಧ್ಯಾಹ್ನ ಕಾಲ ಸುಮುಹೂರ್ತದ ರಾಜ್ಯ ಕೊಡಮಂದಾಯನೆ ಅನುಗ್ರಹ ಪೂರಕವಾದ ಮಾಣಿಚ್ಚಿನ ಉಂಡು ಮಲ್ಪ ಒಂದು ಏಳುಗೊಬ್ಬರಿಗೆ ವೈಪ ಒಂದು ಅಂಜನೆ ಗ್ರಾಮ ರಾಜ್ಯವು ಅನ್ನದಾನನು ಬಟ್ಟವಾಡಿ ಮಲ್ಪ ಒಂದು ಅನುಗ್ರಹ ಪಡೆಯೊಂದು ವಯ್ಯದ ಸುಮುಹೂರ್ತದ ರಾಜ್ಯದ ಕೊಡಮಂದಾಯನೆ ಅಂಜನೆ ಯಾವ ಪ್ರಕಾರ ಕೊರಿಂಚಿ ಎಣ್ಣೆ ಮೂಲ್ಯ ಅಂಜನೆ ಬಿಪ್ಪಾಯಿಂಚಿ ನೀರು ತುತ್ತಾಯಿಂಚಿ ಉಂಟು ಅಂಜನೆ ಯಾವ ಪ್ರಕಾರವಾದ ಆಪಿಂಚಿ ಅಂಜನೆ ರಾಜ್ಯದ ಕೊಡಮಂದಾಯನ ಸನ್ನಿಧಾನ ಪ್ರಾರ್ಥನಾ ಪೂರಕವಾದ ಅಂಜನೆ ಗೋರಿಗುಂಟ ಮಲ್ಪ ಒಂದು ಅಂಜನೆ ಐದು ಪಕ್ಕ ಆಯಿಂಚಿ ಚೆಂಡು ಪಾರ್ಪಾಯಿಂಚಿ ಚೆಂಡು ಅಂಜನೆ ಅಂಬೋಡಿ ಅಂಜನೆ ಸೂಟದೇವರ ಮಲ್ಪ ಒಂದು ರಾಜ್ಯದ ಕೊಡಮಂದಾಯನ ಪ್ರಾರ್ಥನಾ ಪೂರಕವಾದ ಕೊಡಿ ಪೂಜೆಗೆ ಮಲ್ಪ ಒಂದು ತಂತ್ರಬಲಿ ಮಲ್ಪ ಒಂದು ಅನುಗ್ರಹ ಪಡೆಯಿಂಚಿ ಸುಮುಹೂರ್ತದ ಗಳಿಗೆ ಅವೇ ಆಗಮ ಪ್ರಕಾರ ರಾಜ್ಯದ ಕೊಡಮಂದಾಯ ಬೀಂಚಿ ಸ್ವಸ್ತಿಯ ಪ್ರಕಾರವಾದ ರಾಜ್ಯದ ಕೊಡಮಂದಾಯನ ಮಾಣಗಿತ್ಯದ ಪೊಡ್ತುಡು ಉಂಡು ಮಲ್ಪಿಂಚಿ ಗಗ್ಗಡದೆಚ್ಚಿ ಉಂಡು ಮಲ್ಪಿಂಚಿ ಪೊಡ್ತು ಯಾವ ಪ್ರಕಾರ ಮಾಯನೆ ಕೊಡಿಯಡಿಕೆ ರಾಜ್ಯದ ರಾಜ್ಯದ ಗಲಬು ಉಂಡು ಮಲ್ಪಿಂಚಿ ಪೊಡ್ತುಡು ಗಳಿಗೆಲು ಗೊಂದಲ ಬರ್ರೆ ಯಾವು ಅನೇಕ ಹೆಚ್ಚು ಗಳಿಗೆಲು ಬರ್ರೆ ಯಾವ ವಿಷಯಗಳಿಗೆಲು ಬರ್ರೆ ಮಾಯವಲ್ಲ ರಾಜ್ಯದ ಸತ್ಯಮಲ್ಲೇ ಈ ಗ್ರಾಮ ರಾಜ್ಯಕ್ಕೆ ದೇವಲ್ಲ ದೈವಾದ ಅನುಗ್ರಹ ಕೊರಿಂಚಿ ಸತ್ಯನು ಉಂಡು ಮಲ್ಪಿಂಚಿ ಪೊಡ್ತರು ಅನೇಕನ್ನ ಹೆಚ್ಚು ಕಡಿಮೆ ವಿಷಯದಿಂದ ಆಶ್ರದ ಮಲ್ಪಿಂಚಿ ಪೊಡ್ತರು ಪರಿಪೂರ್ಣವಾದ ಬದ್ದಾಯ ಸತ್ಯದ ವಾಕ್ಯ ಸಹಾಯಕನ್ನ
ಗೊತ್ತುಡು ರಾಜ್ಯಗಳ ಮಾಯಾಶಕ್ತಿ ಇವುಲ್ಲ ಮಕ್ಕಳ ಇವುಲ್ಲ ಈ ಗೊತ್ತುಡು ಮುಂದಾಯಿಸಿದ ಮಕ್ಕಳು ಸಂಪೂರ್ಣ ಅನುಗ್ರಹ